ಇದನ್ನೇ ಧರ್ಮನಗರ ಪಟ್ಟಂಗ ಕರೆಂಟ್ ನೀರು पूरा इंजॉय दे रहे पूरा इंजॉय दे प्रोग्राम लेट है पूरा योग ಭಾಷಣ ರೈತರ ಗಮ್ಮತ್ ಆಗ್ತದೆ ಅಪ್ಪ ಮುಗಿದ ಜಾಸ್ತಿ ಮಾತಾಡ್ತೀವಿ ಒಂದು ಅರ್ಥ ಇರ್ತದೆ ಹಲೋ ಯಾರಂడి അല്ലടാ സാറേ കഴിക്കാൻ പോകും മണ്ണ കൊതി ഗ്രൗണ്ട് ഗേരേജ് കുറച്ച് ഉള്ളത് പോകും ഒരു ഐസ്ക്രീമിന്റെ അതായത് ലൈൻ ഗേരേജ് ഒരു റോഡുണ്ട്
చెప్పులు ఉడికారు ఇది నడుగుతూ ఉంటుంది ఇది సుమారు మళ్ళీ సుమారు పాము అయితే చేయండి చేయండి Thank you.
Halo. Daerah penduduk dari kampung ini.
ವ್ಯವಸ್ಥೆ ಬಂದು ಐನು ಕೊಂಡ ರಿಕ್ಷಾ ಎತ್ತವಡು ಮಾಲಿಂಗೇಶ್ವರ ದೇವಸ್ಥಾನ ಪೂಜೆ ಸಂಸಾರ ಸಂಸಾರ ಪೂರ ಪಟ್ಟಣ ಸಂಸಾರ ಇಂಚಲ ಮೂಲ ಎಂಕ್ಲಿಮೇಟ್ ಆವಡು ಮುಕ್ಕೊಡು ಏನು ಬಂದ ಬೆತ್ತ ಏರಲ್ಲ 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 ಉರಿಯ ಬರ ಉರಿಯ ಒಳ್ಳೆ ಅಂತ ಬಾಕಿ ತಕ್ಕ ಬರಲ್ಲ ಟೈಮ್ ಹೊರಬೇಕಲ್ಲ ಬೇಗ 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 What?
ಪ್ರಾರ್ಥನೆ ಮಾಡ್ತೋನ್ಕ ವಿಶೇಷವಾದ ಗ್ರಾಮ ದೇವರೇನು ಗ್ರಾಮದ ದೈವಳೇನು ಅಂಚೆನೆ ಈ ಜಾಗದ ಆರಾಧನೆ ಸಮೇತ ಸಮಸ್ತ ಧರ್ಮ ದೇವಳೇನು ಸಪರಿವಾರಾತ್ಮಕ ಮಹಾಕಾಳಿ ನಾಗಬ್ರಹ್ಮೆ ಅಂಚೆ ಕುಬೇರಕಳು ಅಂಚೆನೆ ಒಡಮಣೆ ತಾಯಿ ಅಂಚೆನೆ ಭೈರವೆ ಇಲ್ಲಿ ಈ ಮಹಾಧರ್ಮವನ್ನು ಪ್ರಾರ್ಥನೆ ಮಾಡ್ತೋನು ಇದೇ ಕಾರಣದ ನಮ್ಮ ಒಂಜಿ ಯೋಗ ಭಾಗ್ಯ ಅಂದ್ಕೊಂಡು ದಯಪಂಡ ವಿಶೇಷವಾದ ಈ ಧರ್ಮದೇವಳೇನು ನೂತನವಾದ ನಂಜಿತ್ತನ ಸ್ಥಾನಮಾನ ಕೊಲ್ಲಾವನ ಯೋಗ ಭಾಗ್ಯ ಮಾತೆರಳು ದಿಕ್ಕುಜಿಗೆ ದಯಪಂಡ ಇನ್ನಿ ನಮ್ಮ ಪ್ರತಿಷ್ಠೆ ಮಲ್ತಂಡ ನಾನು ಏರೆಗಾಲಕ್ಕೆ ಪ್ರತಿಷ್ಠೆ ಮಲ್ಪೇರಬೇಕು ಅಂತ ದಿಕ್ಕು ಬ್ರಹ್ಮಂಗಲ ಪದ ಪ್ರವೇಶ ಮಾಡ್ಕೊಂಡು ಅಂದ ಪುನರುತ್ಥಾನ ಜೀರ್ಣೋದ್ಧಾರ ಮಲ್ತದ್ದು ಪ್ರತಿಷ್ಠಾಪನೆ ಮತ್ತು ಯೋಗ ಭಾಗ್ಯ ಅವು ಯಥೋ ಮನುಷ್ಯಗೆ ಭಾರಿ ಅಪರೂಪ ದಿಕ್ಕೊಂಡು ಯೋಗ ಭಾಗ್ಯ ಆಗ ನಂಗೆ ಇನಿ ದೇವರ ಅನುಗ್ರಹ ದೈವನ ಬೇರೆ ಸಾಯ ನಮ್ಮ ಗುರುಹಿರಿನ ಆಶೀರ್ವಾದಡು ಆ ಮಹಾಂಕಾಲ ಅಪ್ಪನ ಸ್ಥಾನಮಾನನ ಪೊರ್ಲು ಮಂತದ್ದು ಜೀರ್ಣೋದ್ಧಾರ ಮಂತದ್ದು ಬ್ರಹ್ಮಕಲಶ ಮತ್ತು ಯೋಗ ಭಾಗ್ಯ ನಂಗೆ ತೆಗೆದು ಇವಾಗ ಆ ಯೋಗ ಭಾಗ್ಯದವರ ವಿಶೇಷವಾಗಿ ರೀತಿ ನೋಟು ಬರ ಅಂದಿ ನೋಟು ಬಾಲ ಪ್ರಾರ್ಥನೆ ಮಾಡ್ತಾರೆ ದಯಬಂಡ ಮಹಾ ಸಾನ್ನಿಧ್ಯನ ಶಕ್ತಿನ ಸಂಕುಚಿತ ಮಲ್ತೊಂದು ಎಲ್ಲಿಯ ರೂಪಡು ಬಾಲಾಲಯಡು ಇಪ್ಪುಲೆ ಆಪೋಪನ ಜಿತ್ತನ ನಿಕ್ಲೆಗೆ ಬುಡಾಪನ ಸ್ಥಾನ ಮಾಡು ನಿಕ್ಲೆಗೆ ಬುಡಿತ್ಲಕ ಗಂಟೆ ಕಟ್ಟಾಲೆ ಒಣಿತ್ನ ಪಾತೆರ ಮಾತ ಮಲ್ತೊಂದು ಮರಣಿ ಬಾಲಾಲಯ ಪ್ರತಿಷ್ಠೆ ಮಲ್ತೊಂಡ ಐದು ಪಕ್ಕ ದೇವರೇ ಬುಡಾಪನ ಇತ್ತಿದೆ ಹೆಸರು ಶಿಲಾನ್ಯಾಸ ಐದು ಪಕ್ಕ ಸ್ಥಾನಮಾನದ ವಿಚಾರ ಮಾತ ಮಲ್ತೊಂದು ಕೋಟಿ ದಿನಟು ಸ್ಥಾನಮಾನಕ್ಕೂ ಶುದ್ಧಿ ಪ್ರಕ್ರಿಯಾದಿನ ಮಾತ ಮಲ್ತೊಂದು ಬಿಂಬಗ ಕೋಟಿ ದಿನಟು ಧ್ಯಾನಾದಿವಾಸ ಶಯ್ಯಾದಿವಾಸ ಪಂಡ ನಮ್ಮ ದಿನಾಲ ರಾತ್ರಿ ಜಪ್ಪುವ ಬಲ್ಪು ಬೇಲ ಮಲ್ಪುವ ಸುಸ್ತಾಪನ ಪಂಡದ ರಾತ್ರಿ ಬದು ಜಪ್ಪುವ ಅಂಡ ದೈವದೇವರಂಚತ್ತು ದೇವದೇವರು 16 ವರ್ಷಗರಕ್ಲೆಗೆ ಶಯ್ಯಾದಿವಾಸ ಅಂಡ 16 ವರ್ಷ ಮನುಷ್ಯಗೆ ಬೂಡಾಪನ ಕಾಲಕಾಲಗೂ ಬೂಡಾಪನ ಅನುಗ್ರಹ ಮತ್ತೊಂದು ರಕ್ಷಕರೊಂದು ಕಾಪಾಡ್ದು ಸುಸ್ತೊಡಿಪ್ಪನಂಜಿತ್ತನ ದೈವಳಿಗೆ 16 ವರ್ಷಗರಕ್ಲೇನು ಶಯ್ಯಾದಿವಾಸ ಮಲ್ತದು ಮನ 5 ಪಕ್ಕ ದೇವರಿಗೆ ಬ್ರಹ್ಮಕಲಶಾಭಿಷೇಕ ಮಾಡ್ತಕ್ಕ ಕ್ರಮ ಆ ಪ್ರಕಾರ ಶಯ್ಯಾದಿವಾಸ ಮಲ್ತದು ದೇವರಡ ಪ್ರಾರ್ಥನೆ ಮಲ್ತೊಂದು ಎಲ್ಲೇ ದಿನೊಟ್ಟು ಪ್ರತಿಷ್ಠಾಪನೆ ಮಲ್ಪುವ ಶುಭ ಮುಹೂರ್ತ ಸಂಕಲ್ಪ ಮಲ್ತದ ಸಂಕಲ್ಪ ಮಲ್ತಿನ ಮುಹೂರ್ತೋಡು ಕೈನ ಮಲ್ಪಾಲೆ ಪಡೆದು ಕೋಡದೆ ಪ್ರಾರ್ಥನೆ ಮಲ್ತೊಂಡ 5 ಪಕ್ಕ ಶುದ್ಧಿಯಾದಿ ಪ್ರಕ್ರಿಯೆ ಮಾತ ಮಲ್ತೊಂದು ಇತ್ತೆ ಶುಭ ಮುಹೂರ್ತೋಡು ಪ್ರಾರ್ಥನೆ ಮಲ್ಪುಣಿ ಇನ್ನು ಇತ್ತೆ 1 ಗಂಟೆ 20 ನಿಮಿಷದ ನಡಪುಣ ಶುಭ ಮುಹೂರ್ತೋಡು ಸಪರಿವಾರ ಮಹಾಂಕಾಲಿನ ನಾಗಬ್ರಹ್ಮರನೆ ಮಹಾತೆರಣ್ಣ ಮೂಲಸ್ಥಾನಮಾನೋಡು ಪ್ರತಿಷ್ಠಾಪನೆ ಮಲ್ತದೆ ಅಕಲಿಗೆ ಸಾನ್ನಿಧ್ಯ ಕಲಶಾಭಿಷೇಕ ಮಲ್ತದೆ ಮಹಾಕುಂಭಾಭಿಷೇಕ ಮಲ್ಪ ಅಂತ ಸಂಕಲ್ಪ ಮಲ್ತದ ಆ ಪ್ರಕಾರ ಪ್ರತಿಷ್ಠಾಪನೆ ಲಗ್ನ ನಮ್ಮ ಮುಹೂರ್ತಾನ ಕೊಟ್ಟ ಇವಾಗ ನಮ್ಮ ಪಂಚಾಂಗಡಿತನ ಮುಹೂರ್ತಾನ ಕೊಟ್ಟ ಇವಾಗ ಐಟು ಇಂಚಿನ ದಶದು ಇತ್ತಲ್ಲ ಆ ದೇವರೆಲ್ಲ ಒಟ್ಟಿಗೆ ಇದ್ದರೆ ದೂರ ಮಲ್ತು ಕೊರದು ಪರಿಪೂರ್ಣ ಶುದ್ಧಾಚಾರ ಅಂದ ಮಲ್ತೊಂದು ಸುಮುಹೂರ್ತ ಅಂದ ಮಲ್ತೊಂದು ಈ ಜಾಗಗೆ ಬಲದ ಅಂಗುಷ್ಟದಿದ್ದು ಪೊಗ್ಗಿನಂತ ಕೊಡ್ತರು ಆ ರೀತಿ ಪರಿಪೂರ್ಣ 14 ಗಂಟೆ ಪೊಗ್ಗಿದ್ದೀರ ನನ್ನ ಮಿತ್ತಗಳ ಆ ಸ್ಥಾನವನ್ನು ಅಂಚನೆ ಇತ್ತೊಂದು ಈತ್ತಮಟ ಅಂಚ ಭಕ್ತಿಯರನ್ನು ಕಾಪಾಡೊಂದು ಬೈದೇರ ನನ್ನ ಮಿತ್ತ ಅಂಚನೆ ಕಾಪಾಡೊಂದು ಕೇಣ್ಣವರ ಅಂಚ ಅನುಗ್ರಹ ಮತ್ತು ಅಂಚಿನ ಅನಮಿತ್ರ ಅನುಗ್ರಹ ಮತ್ತೊಂದು ಅಕಲ ಕಷ್ಟ ಅಂದ ಬಂಡದು ಸ್ವಾಮಿ ಅಪ್ಪೆ ಅಂದ ಬಣ್ಣಗ ಎಂಚ ಬಿರುಸಾಯ ಗುರುತು ಕಾಪಾಡಿದೆ ಅಂಚ ನಮಿತ್ತಲ ಕಾತೊಂದು ರಕ್ಷಣೆ ಮಲ್ತೊಂದು ಬರಡು ಅಂಚನೆ ಪ್ರತಿಷ್ಠಾ ಲಗ್ನ ಸುಲಗ್ನ ಮಲ್ತು ಕೊರಡು ಮಲ್ಪನ ಪ್ರಕ್ರಿಯೆಗೆ ಮಹಾತಾಯನ ಪರಿಪೂರ್ಣ ಅನುಗ್ರಹ ಅದು ಪರಿಪೂರ್ಣ 14 ಆ ನೂತನ ಸ್ಥಾನಮಾನ ಪೊರ್ಲುಡೆ ಉಂಟುದು ಮಾತ ಭಕ್ತರನ್ನ ಉದ್ಧಾರ ಮತ್ತು ಕಾಪಾಡಿಕೊಳ್ಳುವ ಪಂಡದು ವಿಶೇಷವಾದ ಗ್ರಾಮ ದೇವರನ್ನ ಸೀಮೆ ದೇವರನ್ನ ಇಷ್ಟ ದೇವರನ್ನ ಕುಲದೇವರನ್ನ ಅಂಚನೆ ಗ್ರಾಮದ ಸಮಸ್ತ ಧರ್ಮದೇವಳೆಲ್ಲ ಅಂಚನೆ ವಿಶೇಷವಾದ ನಿಖಿಲಕುಲಾದ ಧರ್ಮತ್ತೆಲ್ಲ ವಿಶೇಷವಾದ ಸ್ಥಾನಮಾನದ ಆರಾಧ ಪ್ರಯತ್ನ ಸಪರಿವಾರ ನಾಗಬ್ರಹ್ಮೆ ಸಹಿತವಾದಿ ಪುನಜಿತ ಸಪರಿವಾರ ಮಹಾಕಾಳಿ ಅನುಗ್ರಹ ಮಲ್ತುಕೊರಡು ಪಂಡದೇವರ ಪ್ರಾರ್ಥನೆ ಮತ್ತೊಂದು ಪ್ರತಿಷ್ಠಾಲಗ್ನ ಸುಲಗ್ನ ಮಲ್ತುಕೊರ್ಲಿ ಪಂಡದ ನಮ್ಮ ಮಾತೆರ್ಲಿ ಇತ್ತದು ಭಕ್ತಪ್ಪೆ ಜೋಕ್ಲಿ ಇತ್ತದು ಭಕ್ತಿದು ದೇವರ ಸ್ನಾನ ಮಲ್ಪಂಚಿನ ಪ್ರಾರ್ಥನೆ ನಮೋ ದೇವ್ಯೇ ಮಹಾದೇವ್ಯೇ ಶಿವಾಯೇ ನಮಃ
नमः प्रकृते भद्रायेर्यदावृतरास्पदां प्रारम्भकाले मुहूर्तमस्तु ब्रुवन्तो प्रारम्भकाले मुहूर्तमस्तु ದೀಪ ಇದ್ದಾನೆ ಕನ್ನಡ ಬಿಡುತ್ತಂತಲ್ಲೇ गोविंदा गोविंदा Thank you.
ಅವರೆಲ್ಲ ಭಾಗವಹಿಸಲು ಹಾಗೂ ಜೀವನದ ಸಂಪರ್ಕವಾಗಿ ಗೌರವಪೂರ್ವಕವಾದಂಥ ಬ್ರಹ್ಮಶ್ರೀ ಮಾತಾಡಿ ಪರಿವಾರ ಈಗಲಿನ ಪ್ರತಿಷ್ಠ ಸಂಪರ್ಕೋತ್ಸವ ಮತ್ತೊಂದು ನಮ್ಮ ಮಂತ್ರಿ ಈ ಒಂದು ಪ್ರತ್ಯೇಕ ಪರಿವರ್ತನೆಗಳು ಈ ಒಂದು ಮಟ್ಟಕ್ಕೆ ಪಾಠಿದ್ದೇವೆ. ನಮ್ಮ ಕೊಡುಗೆ ಎಲ್ಲ ಮಟ್ಟದ ಅವರು Thank you.
Thank you.
ಕಟ್ಟುಪಾಡು ನಿರ್ಧಾರ ಗಣಪತಿ ನಮಃ ಪ್ರಾರ್ಥನಾ ಸಮರ್ಪಯಾಮಿ. ಸ್ವಾಮಿದವರೇ, ವಿಶೇಷವಾದ ಮನಸ್ಸು ಸಂಕಲ್ಪ ಜ್ಯೋತಿಷಶಾಸ್ತ್ರ ಸ್ವಚ್ಛಮಾನವಾಯಿನಂಚಿನ ಪ್ರತಿಯೊಂದು ಸತ್ಕರ್ಮಲ್ನ ಮಲ್ಪೂರು ಪಂಪಂಚಿನ ಬಂಜಿಡು ಕೊಟ್ಟಿನಂಚಿನ ನರಮಾನಿ ವರ್ಗದ ಜನಕುರು ನಮ್ಮ ದೈವ ದೇವರ ನಿಮಿತ್ತ ನಂಬಿಕೆ ದೀರ್ಘಾಯ್ಕೆ ಗೋಡುಪಡಿಸಿನಂಚಿನ ವ್ಯವಸ್ಥಾಪನೆ ಕುರು ಮತ್ತೊಂದು ಬರ್ತದೆ. ಎಡ್ಡಗಳಿಗೆ ಎಡ್ಡ ಗುರುತು ಎಡ್ಡ ಗುರುತೋಡು ಬಾಲಾಲಯ ಪ್ರತಿಷ್ಠೆ ಮಲ್ಪಾದು. ಅದೇ ರೀತಿಯಾದ ಶಿಲಾನ್ಯಾಸ ಪ್ರಕ್ರಿಯಾದಿನ ಮಲ್ಪಾದ ದೈವದ ಮೂಲಾಲಯದ್ದು ಬಾಲಾಲಯವು ಸೋನದು ದೀದು ಐದು ಪಕ್ಕ ಈತ ದಿನಟು ಎಡ್ಡಗಳಿಗೆ ಎಡ್ಡ ಗುರುತೋಡು ವೃಷಭಲಗ್ನ ಸುಮೂರ್ತೋಡು ದೈವಗಡೆ ಪರಿವಾರ ದೈವತಿನ ಪುರ ಪ್ರತಿಷ್ಠಾ ಮಂಕಲಕಾಂಡ ಮಂತ್ರಿನಂಚಿನ ಸತ್ಕರ್ಮದ ಅವಧಿಡು ನಾನಮಿತ್ತದ ಕಟ್ಟುಪಾಡು ನಿರ್ಧಾರ ಅಂದು ಹನ್ನೊಂದಾಂಡ ಜೀರ್ಣೋದ್ಧಾರ ಮಂತ್ರನಾಗ ನಂತದಾದ ಅದಲು ಬದಲಾವಣೆ ಮಂತ್ರ ಇತ್ತಿನಾಂಡ ಇತ್ತದ ಸಮಯ ಸಂದರ್ಭ ನನಮಿತ್ತ ವಿತ್ತನವ ನಿರ್ಧಾರ ಮಂತ್ರನಾಂಡ 16 ವರ್ಷ ಮುದ ಅವೇ ಕಟ್ಟುಪಾಡು ನಿರ್ಧಾರ ಸರಿಯ ಒಂದು ಕೋಪುಂಡು ಅಂಚಿನ ನಡಪೋಡು ಮಂತ್ರ ವಿಚಾರ ಐಕಿದಾನಾಂಡನ ಲೋಪದೋಷ ಭಕ್ತನಾಂಡ ಸಂಸಾರಕ್ಕೆ ಕುಂದು ಬರದೆ ಬರ್ಕೊಂಡು ಅಂಚಿನ ವಿಚಾರ ಅಂಚಾದ ಪುನಗ ಇಂಚ ಹೊಡೆದಕ್ಕನೆ ನಮ್ಮ ನಿರ್ಧಾರ ಮಂತದ ಅದೇ ಪೂಜಾರ್ನ 16 ಸಂಕ್ರಾಂತಿ ನಾಗಭೋಗ ಪಂಚಪರ್ವ ಶುಕ್ರವಾರ ದಾನಿದ ಪೂಜೆ ವರ್ಷವಾರ ದಾನಿದ ನೇಮ ಅದೇ ಇದು ಕಟ್ಟಬೇಡ ಸತ್ತು ಮಾಡೋದು ದಾಲೆಂಚದೆ ಮಾತೆರೆಗಳ ಒಪ್ಪಿಗೆ ಅದೇ ಇವಾಗ ಪ್ರತಿಯೊಂದು ಸತ್ಕರ್ಮಲ್ಲ ದೈವತ ಅರ್ಪಣೆ ಮಲ್ಪನೆಗೆ ವಿಶೇಷವಾದ ಸಾನ್ನಿಧ್ಯ ಪರಿಪೂರ್ಣ ಕಲಗಿಂದ ಒಂದು ಪ್ರತಿಷ್ಠಾ ಲಗ್ನ ಸುಮೂರ್ತ ಮಲ್ಪಾದ ಭಕ್ತರೇ ಮಲ್ಪನಂಚಿನ ವಿಶ್ವಾಸನ ಒಂದು ಭಕ್ತಿನಂಚಿನ ಭಗವತ್ ಭಕ್ತರಿಗೆ ಅಪ್ಪನ ಇಷ್ಟಾರ್ಥನ ಅನುಗ್ರಹ ಮತ್ತದು ಅಪ್ಪ ಕಾಪುಲೆ ಬಣ್ಣದ ನಾಟು ನಡೆಗೆ ಅಪ್ಪನ ಇಮ್ಮನ್ ಬರ್ಪ ಬಂದು ಅದೇ ರೀತಿಯಾದ ನಾನಾ ಮಿತ್ತಗೆ ಆಪನಂಚಿನ ಬ್ರಹ್ಮ ಕಲಶಾಭಿಷೇಕಲ್ಲ ಹಿರಿಗೊಳ್ಳು ಅಪ್ಪನ ಸಾನ್ನಿಧ್ಯ ಸ್ವೀಕಾರ ಮಲ್ಪಾದ ಅದೇ ರೀತಿಯಾದ ಮಹಾಪೂಜೆ ಪ್ರಸನ್ನ ಪೂಜೆ ಅನ್ನದಾನ ಸತ್ಕರ್ಮ ನಿರ್ಧಾವನ ಪರಿಸಮಾಪ ಮಲ್ಪಾದ ಒಂದು ಕುಟುಂಬ ಸಂಸಾರಕ್ಕೆ ಸಮಾಜದ ಸಂಸಾರಕ್ಕೆ ಭಕ್ತಿನಂಚಿನ ಗುತ್ತು ಗುರಿ ಕಾರಣಕ್ಕೆ ಅದೇ ರೀತಿಯಾದ ಆಚಾರ ಚಾಕರಿ ಮಲ್ಪಂಚಿನ ಪ್ರತಿ ವೈಯಕ್ತಿಕವಾದ ಇಪ್ಪಿನಕ್ಲೆಗೆ ಲಕ್ಲಕ್ಕನ ಇಷ್ಟಾರ್ಥನ ಅನುಗ್ರಹ ಮತ್ತು ಕೊಲ್ಲುಡ ನಡಪಾದ ಕೊರದು ಆ ದೈವನ್ನ ಪ್ರತಿಷ್ಠಾ ಲಗ್ನ ಸುಮೂರ್ತ ಮಲ್ಪಾದ ಕೊರಲೆ ಬಂದದು ಅದೇ ರೀತಿಯಾದ ನಮ್ಮನ್ನು ಮಾತೆರಲ್ಲ ಕಣ್ಣದರ ಪಂಚ ಕಾತಂದು ಬರ್ಕೊಂಡ ಆ ದೈವದ ನಮ್ಮನ್ನು ಕಾಪಂದು ಬರಡು ಬಂದದು ಸಣ್ಣ ಕಾರಣ ಪ್ರತಿಷ್ಠಾ ಲಗ್ನ ದೇವತಾ ದೈವ ಪ್ರಾರ್ಥನೆ ಮಲ್ಕೊಂಡು ಶಂಕಾರಿ ಶಾಪಸರ ಭಿನ್ನಕರಾಂ ನೇತ್ರ ತ್ರಿಭೇದರಾಷ್ಟ್ರಯಾಂಗ್ಲಿ ಸತ್ಕಿರೀಡ ಸಿಂಹಸ್ಥಿತಾಂ ಸಸ್ವವಿದ್ಯಾಂ ಗೌರ್ವಾಣಿ ಬಂಧರಿತ ಹರ್ಹರ ನಮಾಮಿ लक्ष्मीर्नमः लक्ष्मीर्नमः प्रार्थनमो देव्ये महादेव्ये शुभाये सततं नमः नमो प्रकृतिबुद्ध्याय नित्याय परमात्मने सर्वमङ्गलमङ्गल्ये शिवे सर्वार्थसाधके शरण्ये त्र्यम्बके गौरी नारायणि नमस्ते समर्पयामि समस्त देवदेवताभ्यो नमः प्रार्थनां समर्पयामि गोविन्दानि गोविन्दा गोविन्दानि गोविन्दा गोविन्दानि गोविन्दा यानि कानि पापानि जन्मान्तरगतानि जातानि तस्मात् कारुण्यपादेन रक्ष रक्ष
ವಾಕ್ಯನ ಮಣಿಮಲ್ಪಾದ ಪ್ರತಿ ಒಂದು ವಿಷಯಗಳ ರಕ್ಷಣೆ ಮಾಡಿ ಅನಾರೋಗ್ಯ ಭಗವತ್ ಕ್ಷೇತ್ರ ಉದ್ಯೋಗ ಭಗವತ್ ಸ್ವಾಮಿದೇವರ ವಿಶೇಷವಾದ ದೈವದ ಶಾಖೆ ಯೋಗವಾಗಿ ದೇವರನ್ನು ಅನುಗ್ರಹ ಅದೇ ರೀತಿಯ ಗಡ್ಡಗಳ ಗಡ್ಡ ಗುರುತುಲ ಮಹಾಕಾಳಿಯಮ್ಮನ ಪರಿವಾರ ದೇವರ ಕೃಷ್ಣರ ಮತ್ತು ಸೇರೊಂದ ಮಂದಿರ ಚೌಮುಖಿ ಬಂದು ಪಕ್ಕದಲ್ಲಿ ಅಭಿವೃದ್ಧಿ ಕೊಟ್ಟಿನ ಶಾರೀರಿಕ ಆರೋಗ್ಯ ಮಾನಸಿಕ ನೆಮ್ಮದಿನ ಉತ್ತರೋತ್ತರ ಶ್ರೀಗಳು ಮಂತ್ರಿನ ಕಾರ್ಯಗಳು ನಿರ್ವಹಣೆಗಳ ಸಮಾಧಿ ಸರ್ಕಾರದ ಪರಿಪೂರ್ಣ ಅನುಗ್ರಹ ದೇವರ ಅನುಗ್ರಹ ಸ್ವಾಮಿದೇವರ ವಿಶೇಷವಾದ ಮಹಾಕಾಳಿಯಪ್ಪನ ಪ್ರತಿಷ್ಠಾನ ಅವರ ಮಹಿಳೆಯರು ಬಂದಿರುವ ವಾಕ್ಯ ಮಣಿಮಲ್ಪಾದಕೊಂಡು ಆರಾಧನಾ ಮಕ್ಕಳ ಯೋಗಭಾಗ್ಯನ ಹೈಕೋರ್ಟ್ ಜ್ಞಾನ ಮಾನ ಗೌರವವನ್ನು ಇತ್ಯಾದಿ ಸ್ವಾಮಿದೇವರ ವಿಶೇಷವಾದ ಯೋಗ ಮಾರ್ಗ ನಿತ್ಯ ನಿರಂತರವಾದ ದೇವರ ಯತ್ನ ಆಯುಷ ಪೂರ್ಣ ದೇವರ ಸಂಕ್ರಮ ಯೋಗ ದೇವರ ಅನುಕ್ರಮ ಪ್ರತಿಷ್ಠೆಯನ್ನು ಗುರುತು ನಮ್ಮ ನಾಟುಕೊಂಡು ಮಸ್ತ್ ಕಷ್ಟ ಅಂತ ಮಾತಾಡಿಲ್ಲ ಕಷ್ಟ 12 ಜನ 10 ಜನ ಸುಧಾರಿಕೊಳ್ಳಿ ಮಾತಾಡಿದ ಪತ್ತು ಜನ ನಡ್ಕೊಂಡಿರೋದ್ರಿಂದ ನಮ್ಮ ಭಾಗ್ಯ ಸುಧಾರಿಸಲು ಮಸ್ತ್ ಕಷ್ಟ ಆಗ್ತದೆ ಸ್ವಾಮಿದೇವರ ವಿಶೇಷವಾದ ಯೋಗಗೋಸ್ಕರವಾದ ಸ್ಥಾನಮಾನ ಅದೇ ರೀತಿಯ ಸಮಾಜ ಸತ್ಕರ್ಮ ಅನುಗ್ರಹ ಮಲ್ಪನ ಕಾರ್ಯ ಕಿಂಚಿತ್ ನನ್ನಲ್ಲ ಆ ದೇವತ ಇತ್ಯರ್ಥ ನಮಗೆ ಮನುಷ್ಯ ವರ್ಗ ಮಾತ್ರ ಬಂದಿದೆ ಜನ ಪಂಚಾಯತ್ನಾಗ ನಮಗೆ ಭೂಮಿತೆರಿನ ನಾಂಡ ಕುರುಮದರಿಯನ್ನು ದೇವರ 28 ಪತ್ರ ದೇವಿ ನಂಚಿನ ದೇವರು ಹೌದಾ ನನ್ನ ಬಿಟ್ಟು ನಮ್ಮ ಹಿಂಚವುಲ್ಲ ನನ್ನ ಹಿಂಚೆ ಉಟ್ಕೊಡು ಈ ಮಂದಿಲ ದೇವತ ಪಂಚಾಯತ್ನಾಗ ಈ ಕ್ಷೇತ್ರ ಬಹಳ ಪುರಾತದ ಆ ಮಹಾಕಾಳಿ ಪರಿವಾರ ದೇವರ ಕ್ಷೇತ್ರ ಹಾಗೆ ಅವರು ಕೈಗೊಳ್ಳುವ ಧನಸಹಾಯ ಮಲ್ಪಾದ ಸಪ್ತಪದ ಪೂರ್ಣ ಪದ ಆ ಸಮಾಜಕ್ಕೆ ದರಿದ್ರ ಸ್ಥಾನ ಮಾನ ಗೌರವನ ಮಲ್ಪಾದ ಬುದ್ಧಿವಂತಗಾರಿ ದೋಷಗಳು ಭಯಪಡುತ್ತಿದ್ದ ಗ್ರಹಚಾರದ ದೋಷಗಳ ಪೂರ ಪರಿಹಾರ ಮಲ್ಪಾದ ಎಲ್ಲ ನಿರಂತರವಾದ ಪದ ನಂದಾದೀಪ ಬೆಳಗಾಯಿಸುವ ದೇವರಿಗೆ ಬೇರಿದ್ದ ಇಲ್ಲ ಅಲ್ಲ ಕ್ಷೀರಾನ್ನ ಯೋಗಭಾಗ್ಯ ಇಲ್ಲದ ಸಂಸಾರ ಯೋಗಭಾಗ್ಯ ಅನುಗ್ರಹ ಮಲ್ಪಾದಗಳು ಇಲ್ಲ ನಿರ್ಮಾಣ ವಾಸಮಲ್ಕರ ಆರೋಗ್ಯ ಮಾನಸಿಕ ನೆಮ್ಮದಿ ಪುರೋತ್ತರ ಶ್ರೀಯುತ್ಯಾದಿ ಸಮಕಾಲ ಶಾಶ್ವತ ಧರ್ಮ ಸೂರ್ಯ ಚಂದ್ರ ವಿಜ್ಞಾಪರಿ ನಮ್ಮ ಸಂಸಾರ ಶಾಶ್ವತ ಮಲ್ಪಾದಗಳು ಕೀರ್ತಿನಿ ನನ್ನ ಕಾಲದಲ್ಲಿ ನಮ್ಮ ಕಾಲದಲ್ಲಿ 10 ಕಾಲಂತರ ಬೇರ್ಪಾಡು ಕೀರ್ತಿಯಾದ ದೈವಗಳು ಯೋಗ ಮಾಡಕ್ಕೆ ಮಾತಕ್ಕೆ
ಬೃಹತ್ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮಗಳು ಶ್ರೀ ದೇವನ ಪ್ರತಿಷ್ಠಾ ಕಾರ್ಯಕ್ರಮ ನಡೆದಿರುವುದು ಇಷ್ಟೇ ನಮ್ಮ ಊರಿನ ನಾಡದ ಬಯಸಿಗದ ಕರ್ಮೆ ಕೊಡುಗೆ ದಾರಿ ಆದರ್ಶಕ್ಕೆ ಮೇಲೆ ಬೇಡಿಕೆ ಆಗಮಿಸಿಕೊಂಡಿದೆ. ದಯಮಾಡಿ ನಮ್ಮ ಮೂಲಕಿನ ಮಾತಾ ಭಗವತಿ ಕ್ಷೇತ್ರದ ಕಾರಣಗಳಾಗಿವೆ ಅದೇ ಅಡಗಿನ ಕುರಿತ ದಯಮಾಡಿ ವೇದಿಕೆ ಅಂತಂದಿಲ್ಲ ಅಪ್ಪೆರ ಸೇವೆ ಮಾಡಿದ ಭಗವತಿ ಕ್ಷೇತ್ರದ ನಮ್ಮ ಕಾರಣ ಮಟ್ಟದ ಸಹಾಯ ಮಂತ್ರ ನಮ್ಮ ದೀಕ್ಷದ ಬಾಲನ್ನೊಳ್ಳೆರೆ ಅವೇ ಲೆಕ್ಕ ನೀನು ಮಾತ ಒಂಜಿ ಕೃಷ್ಣನ ಸಾರಥ್ಯೋಡಿ ಇತ್ತು ಮಲ್ಲ ಬೇಲೆ ಆತಂದು ಊರ್ದ ಪರ ಊರ್ದ ಮಲಮಲ್ಲ ದಾನಿ ನಕ್ಲೇನು ಅಕ್ಲೇನು ಸಂಪರ್ಕ ಮಂತದ್ದು ಪರಿಸರದ ಸಂಘ ಸಂಸ್ಥೆ ಮಾತ ಒಟ್ಟಿಗೆ ಮಂತದ್ದು ಈ ಒಂಜಿ ಈತ ಮಲ್ಲ ಪುಣ್ಯ ಕಾರ್ಯವನ್ನು ಈಗ ರಾತ್ರಿ ಪಗೆಯಲ್ಲಿ ಬಿಂದು ನಂಚ ನಮ್ಮ ಕೃಷ್ಣನ್ನೇ ಅವೇ ರೀತಿ ನಮ್ಮ ಮಾಕಾಳಿ ಸಾರ್ವಜನಿಕ ಮಾಕಾಳಿ ಭಜನಾ ಮಂದಿರದಾಕಲಿ ಮೂಲಪುರಂಚನ ಬೇತೆ ಬೇತೆ
ಸಂಘಟನೆ ಉಂಡು ನವಶಕ್ತಿ ಆದುಪ್ಪು ಅಂಚನೆ ಉದಯಕ್ಕೆ ಸರಿಚನ ಮೇತೆ ಅಂಚನೆ ಮಾತೃ ಮಂಡಳದ ಮುಕ್ಕಲ ಮಾತೆರ್ನಲ್ಲ ಒಂಜಿ ರಾತ್ರ ಪಗೆಲದ ಬೆನ್ಪಟ್ಟೋಡು ಆ ಪಗೆಲದ ದೊಂಬು ರಾತ್ರದ ಪನಿ ನೆನ್ ರಡ್ಡೆಲ್ಲ ತಾಂಗೊಂದು ಮಲ್ಲ ಬೇಲೆ ಮಂತದೇರಿ ಈ ಒಂಜಿ ಕೃಷ್ಣಣ್ಣನ ನೇತೃತ್ವಡು ನಮ್ಮ ಸದಾಶೆಟ್ಟಿ ಕೊಲ್ಲೂರು ಪಂಡ ಅವರಿಗೆ ಡಾಕ್ಟರೇಟ್ ತೆಗೆದನು ಭಾರತ ದೇಶೋಡೆ ಒಂಜಿ ಮಲ್ಲ ಪುಗರ್ತೆ ಪಡೆಯಿನ ಒಂಜಿ ವಿಶ್ವವಿದ್ಯಾನಿಲಯ ಇತ್ತಂದಂಡ ಅವು ನಮ್ಮ ಕುಡ್ಲದ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಐತ ಗೌರವ ಡಾಕ್ಟರೇಟ್ ಪಡೆಯುಂದೇರಿ ಅಂಚನೆ ಸುವರ್ಣ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ಪಡೆಯುಂದೇರಿ ನಮಗೆ ಗೊತ್ತಿತ್ತಲಗನೆ ಕರಿಣ ವರ್ಷ ಬ್ರಹ್ಮಕಲಸ ಆಯ್ನಂಚಿನ ಆ ಮಧುರು ಕ್ಷೇತ್ರದ 16 ವರ್ಷೋಡು ಆ ಒಂಜಿ ಕ್ಷೇತ್ರದ ಜೀರ್ಣೋದ್ಧಾರಗೂ ಆ ಒಂದಿತ್ತಂದು ಐನೆ ಕಡೆಕೊಡಿ ಎತ್ತಾಯ ರಾತಜಿ ದದನ ಒಂಜಿ ಸಂದರ್ಭಡು ನಮ್ಮ ಸದಾಶಿವಣ್ಣೆ ಆ ಕ್ಷೇತ್ರಗೂ ಪೋಯರು ಆ ಸೀಮೆದ ದೇವಸ್ಥಾನ ಪೋಯಿನಡು ಬಕ್ಕ ಬಜೆ ಒಂಜಿ ವರ್ಷೋಡು ಅವಳು ಮಲ್ಲ ನಮಕ್ಕೆ ರಾಜಗೋಪುರ ತೋಜುಂಡು ಐಕೆ 1 ಕೋಟಿ ಮಿತ್ತು ಖರ್ಚಾತ್ 5-6 ಕೊರ್ನಾರು ಉಲಾಯ್ದ ಮಾತ ಕೆಲಸ ಕಾರ್ಯ ಬಾಕಿ ಇತ್ತಂದ್ರೆ ಒಂಜಿ 2 ಕೋಟಿ ಮಿತ್ತು ಆ ದುಡ್ಡುನು ಆ ಮಧುರ ಕ್ಷೇತ್ರಕ್ಕೆ ಕೊಡ್ದು ಒಂಜಿ ವರ್ಷೋಡು 16 ವರ್ಷೋಡು ಆವನ ಬೇಲೆ ಒಂಜಿ ವರ್ಷೋಡು ನಮ್ಮ ಸದಾಶಿವಣ್ಣೆ ಮಂತು ತೋಚ್ಪದೇರಿ ಕುಂಬಳೆ ಕಣಿಪುರ ಗೋಪಾಲಕೃಷ್ಣ ದೇವಸ್ಥಾನ ಅಂಚನೆ ಒಂಜಿ 30 ವರ್ಷೋಡು ಜಾಸ್ತಿ ಅವು ಆಯ್ತು ಬ್ರಹ್ಮಕಲಶವನ್ನು ಇತ್ತಂದೆ ಆ ಸಂದರ್ಭ ಲಂಚನೆ ಕೆ ಶೆಟ್ರಲ ನಮ್ಮ ಸದಾಶಿವಣ್ಣನ ಮಲ್ಲ ಪಣವು ಕಾಸುದಾರ ಬಾರಿ ಮಲ್ಲ ಬ್ರಹ್ಮಕಲಶ ನಡತದುಂಡು ಈ ಒಂಜಿ ಪ್ರದೇಶದ ಮಾತ ಓವೇ ಓ ದೈವಾಡು ದೇವಸ್ಥಾನ ಭಜನಾ ಮಂದಿರ ಆವಡು ಅಂಜನೆ ಏತೋ ಬಡವೇರಿಗೆ ಪಡೆ ಅವೇಲೆ ಕಡ ಏತೋ ರೋಗ ರುಜಿನ ದಕ್ಲೆಗೆ ಆವಡು ಕಲ್ಪನಾ ಜೋಕ್ಲೆಗಾಡು ನೆಕ್ ಮಾತ ಆರ್ನೊಂಜಿ ಸದಾಶಿವ ಅಭಿಮಾನಿ ಒಂಜಿ ಬಳಗ ಮಂತದಿರು ಸೇವಾ ಬಳಗ ನನ್ನ ಮಂತದೆ ಆಯ್ತು ಮಲ್ಲ ಮಟ್ಟದ ಕೆಲಸ ಕಾರ್ಯ ಮಲ್ತೊಂದುಲ್ಲೇರಿ ತನಗೆ ತಿಕ್ಕ ನಂಚಿನ ಸಂಪತ್ತನೆ ಎಂಕಿ ಏತು ಬೋಡ ಆತ ದೀದಿ ಐನು ಪೂರ ಸಮಾಜ ಪಟ್ಟು ನಂಚಿನ ಆ ಮಲ್ಲ ಮನಸ್ಸು ದಯಪಂಡ ಶ್ರೀಮಂತಿಕೆ ಏತೋ ಜನ ಟೊಪ್ಪು ಆನೊಂಜನ ಬಂದ ಆದ್ರಿಂದ ಮಲ್ಲ ಜನಕ್ಕೆ ಲುಪ್ಪೇರಿ ಆಂಡಾಕ್ಲಿ ಸಮಾಜ ಬಡ್ಚಿ ದಾಲ ಬಡ್ಚಿ ನಾಡದಂದು ಅಂಡ ಸದಸ್ಯ ನಂಚತ್ತೆ ದಾದೆತ್ತನಲ್ಲ ಎಂಗೆ ಸಮಾಜ ಮುಖ್ಯ ಎನ್ನ ಧರ್ಮ ಮುಖ್ಯ ಎನ್ನ ದೇಶ ಮುಖ್ಯ ನೆಡೆದು ಬಕ್ಕ ಮಾತಲ್ಲ ಬಂದ ಪಂಚನ ಎಡ್ಡೆ ಕೆಲಸ ಕಾರ್ಯಡು ಆರು ತೊಡಗಿಸದೇರಿ ಸಾಧಾರಣವಾದ ಒಂಜಿ 150 ಕೋಟಿದ ಇಡಮುಟ್ಟ ಸಮಾಜಗಾರು ದಾನ ಕೊಡ್ತೀರಿ ಆರೆಗೆ ಆರ್ನ ಒಂಜಿ ಏತೋ 4,000 ಜನ ಆರೇನ ಒಂಜಿ ಸಂಸ್ಥೆಡಿ ಅಕ್ಕಲ ಕುಟುಂಬದ ಜೀವನ ಪೋಂದುಂಡು ಅಕ್ಕಲಿ ಬೆಂದನ ನೆಟ್ಟಿ ಐನು ಮಾತ್ರ ಆರೆಗೆ ಬೋಟ್ನ ದೇವನ ಒರಿನೇನು ಪೂರ ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ಪಂಡದೆ ಶ್ರೀಯಾಂತ ಪಟ್ಟನಾರು ನಮಕಲಂಚೆ ಮುನನಿ ಮಲ್ಲ ಒಂಜಿ ಪನವಕಾಸ್ತ ಕೊಡ್ತೇರಿ 5 ಬಕ್ಕ ಮೂಲ ಎತ್ತಲ ದುಡ್ಡು ಬತ್ತಂಡಿ ನನ್ನ ದುಂಬುಗಳಂಚೆನೆ ಸದಾಶಿವಣ್ಣ ಇರ್ನ ಪೂರ್ಣ ಎಂಕ್ಲೆಗೆ ಈ ಊರದ ನಮ್ಮ ತುಳುನಾಡದ ಮಾತ ಆ ದೇವ್ರನಾಗ್ಲಿ ಅದಪ್ಪು ಒಂಜಿ ಸಮಾಜೋಡು ಆಸಕ್ತರು ಅಸಹಾಯಕರು ಅನಾಥರಿತ್ತಂದ ನಿರ್ದಲ ಹೆಚ್ಚಿನ ರೀತಿಯ ಸಹಾಯ ಸಹಕಾರ ಮನ್ಪಂಚನ ಮಲ್ಲ ಒಂಜಿ ದೇವರ ಹಿರೆಗೆ ಇರ್ನ ಮನ್ಪನ ಉದ್ಯೋಗ ವ್ಯವಹಾರ ಕ್ಷೇತ್ರಡು ಬೋಡ್ತಾತ ಸಂಪಾದನೆ ಕೊಡ್ದು ಕಾರ್ಯಕ ಇರನೆ ಆ ದೇವ್ರ ನಡಪಾಡು ಪಂಡಂದೆ ನಮ್ಮ ಮಾತೆಲ್ಲ ಪರವಾದಲ್ಲ ಹಿರೆಗೆ ಸ್ವಾಗತವನ್ನು ಬಯಸೊಂದಿಲ್ಲ ಅಂಚನೆ ಆರೆಗೆ ನಮ್ಮ ಅಧ್ಯಕ್ಷರು ಕೃಷ್ಣ ಶುಕ್ರಪ್ಪ ಅವೇ ಲೆಕ್ಕ ವೇದಿಕೆ ಇತ್ತಿನ ಮಾತ ಕಾರಣವ್ರ ಹಾಕಲು ಪ್ರಥಮವಾದ ನಮ್ಮ ಮಾಕಾಳಿ ಸಾರ್ವಜನಿಕ ಮಾಕಾಳಿ ಭಜನಾ ಮಂದಿರದಲ್ಲಿ ಬರ್ತದೆ ಆರೆಗೆ ಗೌರವಾರ್ಪಣೆ ಮನ್ಪೋಡು ಪಂಡದೆ ಆರಡ ಎಂಕಲ್ ಅಕ್ಕಳ ಭಿನ್ನ ಆಯ್ತಾ ಮತ್ತಲ್ಲ ಸದಾಶಿವ ಪನ್ಪನ ಪೂಜಾರಿ ಕೊಂಚ ಅರ್ಥ ಉಂಡು ಶಿವ ಪನ್ಪನ ಮಂಗಳಕಾರಕಗೆ ನಮಕ್ಕೆ ಜ್ಞಾನನ ಕೊರ್ಪನೆ ಶಿವೆ ನಮ್ಮ ಜೀವನ ಮಂಗಳಕಾರಕ ದೊಪ್ಪಣ ಶಿವೆ ಸದಾಶಿವ ಸದಾ ಮಂಗಳಕಾರ ಮಣ್ಣ ಈ ಮಾತೆರೆಗೆಲ್ಲ ಒಂಜಿ ಸಂತೋಷನ ಕೊರ್ಪು ನಂಚನ ಒಂಜಿ ವ್ಯಕ್ತಿ ಆದುಲ್ಲ ನಮ್ಮ ಸದಾಶಿವಣ್ಣೆ ನಮ್ಮ ಬ್ರಹ್ಮಶ್ರೀ ಮುಗೇರ ಮಾಕಾಳಿ ದೈವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಜೀರ್ಣೋದ್ಧಾರ ಅಂಚನ ಆಡಳಿತ ಸಮಿತಿ ಪರವಾದೆ ಈ ಒಂಜಿ ಆರೆಗೆ ಗೌರವಾರ್ಪಣೆ ನಡಪೇನುಂಡು ಒಂದು ಸದಾಶೆಟ್ರಿ ಈ ಒಂಜಿ ಬ್ರಹ್ಮಕಲಶ ಕಾರ್ಯ ಬತ್ತನ ಯೋಗ ಆರೇನೊಂಜಿ ಮಾನದಿಗೆ ಮನ್ಪುನ ನಮ್ಮ ಭಾಗ್ಯ ನೆನ್ನೋಡತೆ ಏತೋ ಸಭೆ ಸಮರ ಪೋದು ಪೇರು ಮಲ್ಲ ವೇದಿಕೆ ಇಡುಪೇರು ಆಂಡ ಆರು ಒಂಜಿ ದೇವಿನ ಮಲ್ಲ ಆರಾಧಕೆ ರೇಪಲ ಭಗವತಿಂದ ಆರು ಬನ್ನಗನೆ ಮಾಕಾಳಿ ಅಪ್ಪಾರನ ಎದುರಿಗೆ ಬರೋದಿಲ್ಲ ಆರ್ನೊಟ್ಟಿಗೆನೆ ಆ ಒಂಜಿ ಗರ್ಭಗುಡಿಕೆ ದೇವರ ಪೊಗ್ಗುನೆ ಮಾತ ದೇವರನಕ್ಕಲ್ಲ ಆರೊಂಜಿ ಆತ್ಮಲ್ಲ ಪುಣ್ಯದ ಕೆಲಸ ಮಂತ್ರ ಅವರ ಆ ಯೋಗ ತಿಕ್ಕುನೆ ಏತೋ ತಿಕ್ಕಡು ಮಲ್ಲ ಕಾರ್ಯಕ್ರಮ ಆದಪ್ಪು ಆಂಡ ಆ ಅಕ್ಕಲೆ ಒವ್ವೆ ಸಭಾ ಕಾರ್ಯಕ್ರಮ ಉಪ್ಪೇರತ್ತಂದೆ ಆ ಪ್ರತಿಷ್ಠಾ ಕಾರ್ಯಕ್ರಮ ಭಾರಿ ಕಡಿಮೆ ಅವು ನಮ್ಮದಾದ ನಂಜಿ ಮಸ್ತ್ ಭಾಗ್ಯ ನೆನ್ನೋಡು ಈ ಇಂಚನ ಒಂಜಿ ಮಲ್ಲ ಪುಣ್ಯಾತ್ಮೆ ಈ ಕ್ಷೇತ್ರ ಬತ್ತನೆ ಬಂಡದಂದು ಆಯ್ನಾತ್ ಬೇಗ ನಮ್ಮ ಜೀರ್ಣೋದ್ಧಾರ ಸಮಿತಿ ಬರೋಡು ದೇವದಾಸಣ್ಣೆ
ಆಡಳಿತ ಮಂಡಳಿ ಮುಖ ನನ್ನ ಸ್ನೇಹಿತರು ಪೂರ ಸೇರಿದೊಂಜಿ ಭಾರಿ ಪೊರ್ಲದೊಂಜಿ ಸನ್ಮಾನ ಮಲ್ತಾರೆ. ಆ ಸನ್ಮಾನಕ್ಕೆ ನಾನು ಧನ್ಯವಾದ ಕೊರ್ಪೆ, ಅನಂತ ಧನ್ಯವಾದಗಳು. ಹೆಚ್ಚಾದ ಪಾತ್ರನ ಅವಕಾಶ ಇದ್ದೀನಿ ಯಾಂ ಪಾತ್ರಜಿ ಮಹಾಕಾಳಿನ ಬಗ್ಗೆ ದೇವಿ ಕ್ಷೇತ್ರ ಸಾನ್ನಿಧ್ಯ ಬಗ್ಗೆ ಇತ್ತೆ ಯಾನು ಪರಣಿಚ್ಚಿ ಇಂಕಾಯ್ತ ಸಾಕ್ಷಾತ್ ಅನುಭವ ಅಂಡು ಯಾನು ಬನ್ನಗನೆ ಎಂದಲ ಪ್ಲ್ಯಾನ್ ಮಲ್ತು ಬತ್ತನತ್ತು ಯಾನು ಇಂಚಿನ ಇಲ್ಲತ್ತು ಪಿದಾಡ್ದು ಬೈದೆ ಗಂಟೆದ ಕಾರ್ಯಕ್ರಮ ಉಂಟು ಬನ್ನಾಗ 10 ಗಂಟೆ ಆತನ ಆಂಡ ಯಾನು ಬರ್ಪುನ ಸಮಯ ಆ ದೇವಿ ಮಹಾಮಾತೆ ಮಹಾಕಾಳಿನಿ ಮುಲ್ತದ್ದು ಪ್ರತಿಷ್ಠೆ ಮಲ್ಪರಲೆ ಪುನೊಂದಿತ್ತನಂಚಿನ ಸಂದರ್ಭ ಭಾರಿ ಎಂಕ ಸಂತೋಷ ಆಯ್ನ ಬಂಡ ಅವೇ ಸಮಯೋಡು ಯಾನು ಬರಡು ದೇವಿನ ಅಲ್ತದ್ದು ಸಾನ್ನಿಧ್ಯೋಗ ಮುಟ್ಟಾವನಂಚಿನ ಸಂದರ್ಭಡು ಅವೇ ಸಮಯೋಡು ಯಾನು ಬತ್ತು ಮುಟ್ಟೋಡಂಡ ನನಗೆ ದಾನ್ನ ದೇವಿನ ಮಹಾಕಾಳಿನ ಅನುಗ್ರಹ ಉಂಡುಂದಾಣ ನನಗೆ ದಾಳ ಸಂಶಯ ಆಯ್ತು ಒಟ್ಟಿಗೆ ಸಾನ್ನಿಧ್ಯ ನನ್ನ ಆರಾಧ್ಯ ದೈವ ಗುಳಿಗನನ್ನ ಪ್ರತಿಷ್ಠಾನ ಈ ಜಾಗೆ ಬತ್ತನಪ್ಪಗನೆ ಇಂಕ ಫಸ್ಟ್ ಬತ್ತೆಟ್ಟಿಗೆ ಇಂಕ ದಾದನ ಒಂಜಿ ವಿಶೇಷವಾದ ಅನುಭವ ಆತನ ಮಹಾಕಾಳಿ ಬಂಡ ಯಾನು ಫಸ್ಟ್ ಆಫ್ ಆಲ್ ಯಾನು ದೇವಿ ಆರಾಧಕೆ ಶಿವಶಕ್ತಿನ್ಲ ದೇವಿನ್ಲ ಯಾನು ನಮ್ಮನೆ ನನ್ನ ಆರಾಧ್ಯ ದೇವಿ ಶಕ್ತಿ ಬೇತೆ ರೂಪಡುಪ್ಪೇರು ದುರ್ಗಾ ಪರಮೇಶ್ವರಿ ಆದುಪ್ಪೇರು ಭವಾನಿ ಆದುಪ್ಪೇರು ಭಗವತಿ ಆದುಪ್ಪೇರು ಭಗವತಿನ ಮಾತಾದಿಗಳ್ಳ ಭಗವತಿನ ರೂಪಡು ಆ ದೇವಿನ ಯಾನು ಯಾಪಲ ಆರಾಧನೆ ಮಲ್ಪನಾಯ್ ಓಲು ಪೋಂಡ್ಲಾನು ಭಗವತಿನ ಸ್ಮರಣೆ ಮಲ್ಪೇನೆ ಅಂಡ ಐಟ್ಲ ದೇವಿನ ಅತ್ಯಂತ ಪವರ್ಫುಲ್ ರೂಪವಂಡ ಮಹಾಕಾಳಿನೇದ್ದು ಮಲ್ಲ ರೂಪ ಇಜ್ಜಿ ದೇವಿನ ಅದು ಪವರ್ಫುಲ್ ರೂಪ ಅಂಚಿನ ಶಕ್ತಿಪ್ರದವಾಯಿನ ಆ ದೇವಿನ ಸಾನ್ನಿಧ್ಯತನ ಈ ಕ್ಷೇತ್ರ ಸಾನ್ನಿಧ್ಯ ತೂದೆ ಇಂಕ ಸುರುಟೆ ಖುಷಿ ಆತನ ಇಂಚೋಗ ಬೈದ ನನನದಲ್ಲ ಬರಡೊಂದೇ ತೋಜೊಂದು ಈ ಕ್ಷೇತ್ರವು ಎಲ್ಲೇ ಜಾಗೆ ಅಣ್ಣ ಜಾಗದ ಮಹಿಮೆ ಅಪಾರ ಮಸ್ತ್ ಜನ ಬರ್ಪೆರಿಗೆ ಭಕ್ತರನ್ನ ಆಕಾಂಕ್ಷೆಗಳು ಈಡೇರಿನಂಚಿನ ಒಂಜಿ ಕ್ಷೇತ್ರ ಒಂಜಿ ಎಡ್ಡೆಂಜಿ ಟೀಮು ಮುಳ್ಳುಂಡು ನಿಖಲು ಈತು ಶೀಘ್ರವಾದ ಈ ಕ್ಷೇತ್ರನು ಎಡ್ಡೆ ಮಲ್ತಾರೆ ಐಟೆ ತೋಜುನು ಎಡ್ಡೆಂಜಿ ಟೀಮ್ ಉಂಡು ಭಾರಿ ಮೆಲ್ಲ ಮಹಿಳಾ ತಂಡ ಉಂಡು ಪುರುಷರನ ತಂಡ ಉಂಡು ಮಹಿಳಾ ತಂಡ ಉಂಡು ಭಾರಿ ಎಡ್ಡೆಂಜಿ ಟೀಮ್ ವರ್ಕ್ ಉಂಡು ನಿಖಲೆ ಮಾತಾರಲ್ಲ ಕೈ ಮುಗಿಪೆ ಕಾರಣವೇರ ನಕಲು ಮಾತ ಸೊ ಯಾನು ಹೆಚ್ಚು ಪಾತೇರ್ಜಿ ನನವರ ಬತ್ತು ಪಾತೇರ್ಗ ಆರಾಮಡು ಸೊ ಪುನಃ ನಿಖಲೆ ಪೂರ ಹರೀಶಣ್ಣ ಕೃಷ್ಣನ ಮಾತಾಡಿಗಳ ಪೂರ ಮೋಹನಣ್ಣ ಮಾತಾಡಿಗಳ ಧನ್ಯವಾದ ಪಣಂದು ಮುಲ್ತಾ ಕ್ಷೇತ್ರದ ಆಡಳಿತ ಮಂಡಳಿಗೆ ಅನಂತ ಧನ್ಯವಾದ ಪಣಂದು ನನ್ನ ಈ ಪಾತ್ರ ಇಡೆ ಮುಟ್ಟಾವೆ ಮಾ ಕಾಳಿಕಿ ಜೈ.
स्वच्छतायै
सर्वे भद्राणि पश्यन्तु धर्मस्य विजयो भूयादधर्मस्य पराभवः सत्तावानां प्राणं भूयात् विश्वस्य मङ्गलम् समर्पयामि चन्द्राचामराजनातर्पणा गीता नृत्या वाद्यस्तोत्रवाहनादि समस्तराजोपचार पूजाः समर्पयामि वज्रनकाय विद्महे दीक्षदंशाय धीमहि तन्नो नारसिंहः प्रचोदयात् कात्यायन्ये विद्महे कन्याकुमारी धीमहि तन्नो प्रचोदयात् देवी च विद्महे विष्णुपत्नी च धीमहि तन्नो लक्ष्मी प्रचोदयात् सुभगायै च विद्महे हेमवती धीमहि तन्नो गौरी प्रचोदयात् प्रसन्ना विश्वामित्राय विद्महे ज्वालामालाय धीमहि तन्नो वह्नि प्रचोदयात् समर्पयामि यज्ञसंस्यप्ते पूर्णभवो विनियोगः
దేవతా ప్రసన్నకాలుడు పరమేశ్వరుడు దేవత ప్రార్థనాన్ని అవుతారా ఇక దేవుని వేగ అనుగ్రహవంతుని ನಮ್ಮ ದಿವ್ಯ ವಿಶೇಷವಾದ ಶಕ್ತಿಗೆ ಮಹಾಕಾಳಿ ನಮ್ಮ ಶಕ್ತಿನ ಆರಾಧನೆ ಈ ಪ್ರಕೃತಿ ಮನುಷ್ಯ ಮತ್ತು ನಾವು ದೊಡ್ಡ ವಿಚಾರಗಳು ಈ ಪ್ರಪಂಚ ದೇವಿ ಮಹಾತ್ಮದ ಆದಿವಾದ ಮಹಾಶ್ವದೇವರು ವಿಶೇಷ ಶೈಲಿಯಾದ ಮಹಾಕಾಯಕಾಲರು ಆತ ಬಂದಿದ್ದು
ಶುಭ ಸಂದರ್ಭ ಚಂಡಿಕಾ ಸ್ವರೂಪಡು ಆಲ್ನ ಚಿಂತನೆ ಮಲ್ತೊಂದು ನಮ್ಮ ಚಂಡಿಕಾ ಶಾಂತಿ ಹೋಮನ ದೇವರನ ಸನ್ನಿಧಾನಗ ಅರ್ಪಣೆ ಮಲ್ತದ ದಾಯಗ ಶಾಂತಿ ಹೋಮನ ಮಲ್ಪಡೊಂದಕ್ಕೆ ಏನಂದಾಂಡ ವಿಶೇಷವಾದ ಈ ಜೀರ್ಣೋದ್ಧಾರ ಕಾರ್ಯದ ಸಂದರ್ಭಡು ಮಸ್ತ್ ರೀತಿಡ್ ಕೆಲವು ತಪ್ಪು ಒಪ್ಪುಲು ನಮ್ಮರ್ದಾವರೆಗೆ ಸಾಧ್ಯತೆ ಉಂಡು ಅಬಗಾಂಡ ಆ ಕ್ಷೇತ್ರಡಾಯಿನಂಚಿತ್ತಿ ತಪ್ಪು ಒಪ್ಪುಗು ದಾದ ಮಲ್ಪಡೋಕೆ ಏನಂದಾಂಡ ಒಂಜಿ ಶಾಂತಿ ಮಲ್ಪೊಡು ಬೊಕ್ಕೊಂಜಿ ಪ್ರಾಯಶ್ಚಿತ್ತ ಅನ್ನ ಮಲ್ಪೊಡು ಈತ ಮಾತ ಹೋಮ ಕೋಡೆರ್ದಿಂಚಿ ಮಲ್ತೊಂದುಲ್ಲೇರು ಭಟ್ರನಾಕ್ಲು ದಯಗಂದಕ್ಕೆ ಏನಂದಾಂಡ ಒಂದು ಮಲ್ಲ ಕೆಲಸ ಸುಲಭದ ಕೆಲಸ ಹತ್ತು ಒಂಜಿ ದೇವರನ ದೈವದ ಪ್ರತಿಷ್ಠೆ ಮಲ್ಪುನು ಕಣ್ಣಂದಾಂಡ ಅವು ಭಾರೀ ಮಲ್ಲ ಸಾಹಸದ ಕೆಲಸ ಅಂದರ್ಥ ಈತ ಜನ ಭಕ್ತಿರ್ನಾಕ್ಲು ಸೇರಿದು ಆ ದೈವನು ನಮ್ಮ ಇನಿ ಪ್ರತಿಷ್ಠೆ ಮಲ್ತದ ಆ ದೈವದ ಆ ಬ್ರಹ್ಮಕಲಶಾಭಿಷೇಕ ನಡತಂಡ ಪಣ್ಣಂದಾಂಡ ಒಂದು ಆ ದೈವದ ಪೂರ್ಣ ಅನುಗ್ರಹ ಇಡೀ ಭಕ್ತವರ್ಗ ಉಂಡು ಪನ್ಪುನೇಕ ಸಾಕ್ಷಿ ಎಂದರ್ಥ ಅಂಚಾದ ಅಂಚಿತ್ತಿ ಮಲ್ಲ ಕೆಲಸ ಅನಗ ಕೆಲವು ರೀತಿ ನ್ಯೂನಾತಿರಿಕ್ತ ದೋಷಲು ಆಪಿನ ಸಹಜ ಅಂಚಿತ್ತಿನ ದೋಷಲು ಪರಿಮಾರ್ಜನೆಗೋಸ್ಕರವಾತೆ ಕೋಡೆರ್ದೀನಿ ಮುಟಲ ಶಾಂತಿ ಹೋಮಲು ಪ್ರಾಯಶ್ಚಿತ್ತ ಹೋಮಲೆನ ಮಾತ ನಮ್ಮ ಮಲ್ತದ ಐತ ಉದ್ದೇಶ ಮಲ್ತಿನಂತಿತ್ತಿ ಚಂಡಿಕಾ ಹೋಮ ಅವೇನು ದೇವರ ಪೊರ್ಲುಡು ಸ್ವೀಕಾರ ಮಲ್ತೊಂದು ಮುಖ್ಯವಾದ ಈ ತುಮಿನಾಡಿದ ಮಹಾಕಾಳಿ ಅಪ್ಪನ ಪುಣ್ಯ ಮನ್ನಡು ನಂಗೆ ಸಾನ್ನಿಧ್ಯ ಅಭಿವೃದ್ಧಿ ಆವಡು ಒಂಜಿ ಕ್ಷೇತ್ರದ ಸಾನ್ನಿಧ್ಯ ವೃದ್ಧಿ ಆನಂದಾಂಡ ಮಾತ್ರ ಆ ಕ್ಷೇತ್ರಗು ಬತ್ತಿನ ಭಕ್ತಿರ್ನ ಇಷ್ಟಾರ್ಥ ಸಿದ್ಧಿ ಆಪುಂಡು ಒಂದು ಅರ್ಥ ಅಂಚಾದು ಪುನಗ ಇನಿ ಬ್ರಹ್ಮಕಲಾಶಾಭಿಷೇಕ ಆಯಿನಂಚಿತ್ತಿ
ಆ ಧರ್ಮ ದೈವಲು ಪೂರ್ಣ ಸಾನ್ನಿಧ್ಯೋಡು ಈ ಜಾಗಡಿತ್ತೊಂದು ಇಡೀ ಭಕ್ತ ವರ್ಗಗೂ ಅತ್ತಂದಾಂಡ ಈ ಜಾಗಡು ಚಾಕರಿ ಮಲ್ಪುನ ಸರ್ವ ಸದಸ್ಯರಿಗೆ ಬರ್ಪಿರಂಚಿತ್ತಿ ಎಂಚಿನೊಂಜಿ ಸಂಕಷ್ಟಲಿತ್ತಂಡಲ ಅವೆನ್ ನಿವಾರಣೆ ಮಲ್ತುಕೊರ್ದು ಮಾತೆರೆಗ್ಲ ದೀರ್ಘಾಯುಷ್ಯ ಆರೋಗ್ಯ ಸುಖ ಶಾಂತಿ ನೆಮ್ಮದಿ ಮುಖ್ಯವಾದ ಈ ಕ್ಷೇತ್ರಡು ಮಾತೆರೆಗ್ಲ ಐಕ್ಯಮತ್ಯ ಒಗ್ಗಟ್ಟು ಒಂಜೇ ಮನಸ್ಸನ್ನು ಕೊರ್ದು ನನದುಂಬುಗ್ಲ ಆ ದೈವದ ಚಾಕರಿ ಮಲ್ಪುನಲ್ಪ ಒವೇ ವಿಧತ ಭಿನ್ನಾಭಿಪ್ರಾಯಲು ದಂತೆ ಒಂಜೇ ಮನಸ್ಸುಡು ಮಾತೆರೆತ್ತುಗು ಒಗ್ಗಟ್ಟು ಈ ಕ್ಷೇತ್ರದ ದುಂಬುದ ಕೆಲಸ ಕಾರ್ಯರು ಆವರೆಗೆ ಬೋಡಾಪರಂಚಿತ್ತಿ ಶಕ್ತಿನ ಅವು ಏರು ಕೊರಡು ಕೇಳಂದಾಂಡ ಈ ಮಹಾಮಾಯನೇ ನಂಕು ಕೊರಡು ಒಂದು ಅಂಚಾದು ಪುನಗ ಆ ಮಹಾಕಾಳಿ ಅಪ್ಪೆ ಪೂರ್ಣ ಸಾನ್ನಿಧ್ಯದ ಈ ಒಂದು ಇಡೀ ಊರಿಗೂ ಗ್ರಾಮಗೂ ಬರ್ಪಿನ ಗ್ರಾಮಾರಿಷ್ಟನ್ನು ದೂರ ಮಲ್ತು ಕೊರ್ದು ಮಾತೆರೆಗ್ಲ ಬೋಡಾಪಿಲಕ ಇಷ್ಟಾರ್ಥ ಸಿದ್ಧಿನ ಅನುಗ್ರಹ ಮಲ್ತು ನಡಪೊರಡು ಮಲ್ತಿನ ಸೇವೆರ್ದಾವರ ದೇವಿಗೆ ತೃಪ್ತಿ ಆವಡು ನಂಕಮಾತ ದೇವತಾನುಗ್ರಹ ಪೂರ್ವಕ ಈ ಕ್ಷೇತ್ರದ ಆ ಕೀರ್ತಿನ ಆ ಚಂದ್ರಾರ್ಕ ಪರ್ಯಂತ ವರಿಪಾವುನಂಚಿತ್ತಿ ಯೋಗ ಭಾಗ್ಯನ ಆ ಚಂಡಿಕಾ ದುರ್ಗಾ ಪರಮೇಶ್ವರಿ ಪೂರ್ಣವಾದ ಅನುಗ್ರಹ ಮಲ್ಪಡು ಪಣದು ಭಕ್ತಿರ ಮಾತ ಸೇರೊಂದು ನಮ್ಮ ಮಹಾಕಾಳಿಯಪ್ಪನ ಸಾನ್ನಿಧ್ಯೋಡು ಚಂಡಿಕಾ ದುರ್ಗಡ ಭಕ್ತಿಡು ಶ್ರದ್ಧೆಡು ಪ್ರಾರ್ಥನೆ ಮಲ್ತುನ್ಗ ಓಂ ನಮೋ ದೇವ್ಯೈ ಮಹಾದೇವ್ಯೈ ಶಿವಾಯೈ ಸತತಂ ನಮಃ ನಮಃ ಪ್ರಕೃತ್ಯೈ ಭದ್ರಾಯೈ ಪ್ರಣತಾಸ್ಮದ ಪನ್ಲೆ ಮಾತಿರಲ್ಲ ಯಾ ದೇವಿ ಸರ್ವಭೂತೇಷು ಮಾತೃರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮಃ ದೇವಿ ಸರ್ವಭೂತೇಷು ಶಕ್ತಿರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ ನಮಸ್ತಸ್ಯೈ ನಮೋ ನಮಃ ಯಾ ದೇವಿ ಸರ್ವಭೂತೇಷು ಲಕ್ಷ್ಮೀರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ ನಮೋ ನಮಃ ಚಂಡಿಕಾ ದುರ್ಗಾ ಪರಮೇಶ್ವರಿ ನಮಃ ಮನಸೋಭೀಷ್ಟಂ ಪ್ರಾರ್ಥನಾಂ ಸಮರ್ಪಯಾಮಿ ಗೋವಿಂದಾನ್ನಿ ಗೋವಿಂದ
ಆತ್ಮೀಯ ಭಗವದ್ಬಂಧುಲೆ, ಬ್ರಹ್ಮ ಕಲಶೋತ್ಸವವನ್ನು ಕರೆತಂದು ತೀರ್ಥ ಪ್ರಸಾದನು ಗೆದ್ದೊಂದಿನ ಭಜನಾ ಮಂದಿರದ ಪಿರವಡು ಅನ್ನಪೂರ್ಣೇಶ್ವರಿ ಅನ್ನ ಛತ್ರಡೆ ಅನ್ನ ಪ್ರಸಾದ ವಿತರಣೆ ಅವನುಂಡು ಮಾಂತ ಭಗವದ್ಭಕ್ತೆಲ್ಲ ಅನ್ನ ಪ್ರಸಾದನ ಸ್ವೀಕಾರ ಮಂತದ ಹೊಡೆದು ವಿನಮ್ರವಾದಿ ವಿನಂತಿ ಮಂತನುವೆ. ಆತ್ಮೀಯ ಭಗವದ್ಭಕ್ತರೇ, ಅನ್ನಪೂರ್ಣೇಶ್ವರಿ ಛತ್ರ ಮಹಾಕಾಳಿ ಭಜನಾ ಮಂದಿರದ ಹಿಂಭಾಗದಲ್ಲೇ ಅನ್ನಪೂರ್ಣೇಶ್ವರಿ ಛತ್ರದಲ್ಲೇ ಅನ್ನ ಪ್ರಸಾದ ನಡೆಯುತ್ತಾ ಇದೆ. ಎಲ್ಲ ಭಗವದ್ಭಕ್ತರು ಅನ್ನ ಪ್ರಸಾದವನ್ನು ಸ್ವೀಕರಿಸಿಕೊಳ್ಳಬೇಕಾಗಿ ನಿಮ್ಮಲ್ಲಿ ವಿನಮ್ರವಾಗಿ ವಿನಂತಿಸಿಕೊಳ್ಳುತ್ತಾ ಇದ್ದೇವೆ. ಮಹಾಕಾಳಿ ಭಜನಾ ಮಂದಿರದ ಹಿಂಭಾಗದಲ್ಲಿ ಅನ್ನ ಪ್ರಸಾದ ವಿತರಣೆಯಾಗುತ್ತಾ ಇದೆ. ಎಲ್ಲ ಭಕ್ತರು ಈ ಪ್ರಸಾದವನ್ನು ಸ್ವೀಕರಿಸಿಕೊಳ್ಳಬೇಕಾಗಿ ವಿನಂತಿಸಿಕೊಳ್ಳುತ್ತಾ ಇದ್ದೇವೆ.
ಚಾಲಕರ ಗಮನಕ್ಕೆ K20 MD 5230 ಕಾರ್ ನೀವು ವಾಹನ ನಿಲುಗಡೆಯ ಮಧ್ಯದಲ್ಲಿ ಇಟ್ಟಿದ್ದೀರಿ. ಆದ ಕಾರಣದ ಆದಷ್ಟು ಬೇಗ ತೆರವುಗೊಳಿಸಬೇಕಾಗಿ ವಿನಂತಿಸಿಕೊಳ್ಳುತ್ತಾ ಇದ್ದೇವೆ. KA 20 MD 5230 ವಾಹನ ಚಾಲಕರ ಗಮನಕ್ಕೆ ಆದಷ್ಟು ಬೇಗನೆ ನೀವು ಪಾರ್ಕಿನಿಂದ ವಾಹನವನ್ನು ತೆರವುಗೊಳಿಸಿ ಇತರ ವಾಹನಕ್ಕೆ ಹೋಗುವಂತೆ ಸಹಕರಿಸಬೇಕಾಗಿ ವಿನಂತಿಸಿಕೊಳ್ಳುತ್ತಾ ಇದ್ದೇವೆ. ಅದೇ ರೀತಿ ಒಂದು ವಾಚ್ ಹಾಗೂ ಒಂದು ವಾಹನದ ಕೀ ಬಿಚ್ಚಿ ಸಿಕ್ಕಿರುತ್ತದೆ. ಯಾರಾದರೂ ಕಳಕೊಂಡಿದ್ದಲ್ಲಿ ಸೇವಾ ಕೌಂಟರಿಂದ ಪಡೆದುಕೊಳ್ಳಬೇಕಾಗಿ ವಿನಂತಿ. ಒಂಜಿ ವಾಚ್ ಅಂಚನೆ ಒಂಜಿ ಗಾಡಿ ದಕ್ಕಿ ಪೂರ್ತಿ ಸಿಕ್ಕಿದ್ದೇನೆ ಏರಲ್ಲ ಪೂರ್ತಿ ತಿರುನಾಡ ಸೇವಾ ಕೌಂಟರ್ ಎದುರು ಬಂದಿಗಳ ವಿನಮ್ರವಾದ ವಿನಂತಿ ಮಂತನ್ನುವ ಒಂದು ಕಾಲ್ಗೆಜ್ಜೆ ಬೆಳ್ಳಿಯ ಕಾಲ್ಗೆಜ್ಜೆ ಕೂಡ ಬಿದ್ದು ಸಿಕ್ಕಿರುತ್ತದೆ.
ಕಳೆಕಟ್ಟವರು ಸೇವಾ ಕೌಂಟರಿಂದ ಪಡೆದುಕೊಳ್ಳಬೇಕಾಗಿ ವಿನಂತಿ. ಒಂದು ಕಾರಿದ ಬಳ್ಳಿದ ಗೆಜ್ಜೆ ಮೂರ್ದಿತ್ತಿದ್ದೇನೆ ಏರಾಳ ಮೂರ್ದಿತ್ತಿನ ನಾಡ ಐದು ಸೇವಾ ಕೌಂಟರ್ ಗೆದ್ದೋಡು ಬಂದು ಈಗ ವಿನಮ್ರವಾದ ವಿನಂತಿ ಬಂದಿರುವ
ಆತ್ಮೀಯ ಭಗವದ್ಬಂಧರೆ, ಒಂಜಿ ಅಪ್ಪೆನ ಸನ್ನಿಧಾನಡು ಕಲಾಜೀವನನು ಎಂಚ ಮಲ್ಪಡು ಪನ್ಪನಂಚಿನ ಆ ಉದ್ದೇಶನ ದೀವೊಂದು ಅಪ್ಪೆನ ಪದೆರಡು ಸ್ಯಾಕ್ಸೋಫೋನ್ ಒಂದಿನ ಅಭ್ಯಾಸ ಮಲ್ತೊಂದು ಐತೆ ಒಟ್ಟಿಗೆ ವಿದ್ಯಾಭ್ಯಾಸ ಎಲ್ಲ ಮಲ್ತದೆ. B.Ed ಪರೀಕ್ಷೆಡೆ ಮೂಜಿನ ರ್ಯಾಂಕನ್ನು ಪಡೆದೆ ಕೇವಲ ಅವೇ 5 ವರ್ಷದ ಬುಕ್ಕ ಮನೋಹರ್ ಕೋಟೆಕಾರ್ ಮೆರ್ನ ಗರಡೆಡು ಪಲಗಿನ ಶಿವಾನಿ ವೀಣಾ ಶಶಿಕುಮಾರ್ ಮೆಕಲ ದಂಪತಿನ ರಡ್ಡನೇ ಮಗಳು ಶಿವಾನಿ ವಿದ್ಯಾಭ್ಯಾಸದ ಒಟ್ಟಿಗೂ ಈ ಸ್ಯಾಕ್ಸೋಫೋನ್ನೆಲ್ಲ ಕಲ್ತಿದೆ. ಅವೆತ್ತು ಕಲಾಕ್ಷೇತ್ರೊಡ್ಲ ಪ್ರೋಗ್ರಾಮ್ ಕೊರ್ದು ಮಾಂತೆರ್ಲ ಮನಸ್ಸೆಡೆ ಬರೆದಿನ ಒಂಜಿ ಕಲಾವಿದೆ ಶಿವಾನಿ. ಒಂದು ಒವೇ ರೀತಿಯ ಅಪೇಕ್ಷೆನ ದೀವಂದೆ ಒಂಜಿ ಅಪ್ಪೆನ ಸೇವೆ ಆದೆ ಒಂಜಿ ಅವಕಾಶನ ಕೇಂದಿತ್ತೇರೆ. ಬಹುಶಃ ಆ ಶಿವಾನಿ ಕಲ್ತಿನಂಚಿನ ಆ ವಿದ್ಯೆನೆ ಇನ್ನು ಪ್ರದರ್ಶನ ಮಲ್ಪೇರ ಒಂಜಿ ಭಾರಿ ಸೋಕುದ ವೇದಿಕೆ ತೆಗೆದಿದೆ. ಒಂಜಿ ಕಡೆ ಚಂಡಿಕಾ ಹೋಮ, ಬುಕ್ಕೊಂಜಿ ಕಡೆ ನೂತನ ಬಿಂಬಡು ಪ್ರತಿಷ್ಠೆ ಆಯ್ನ ದೇವಲ್ನ ಆ ಪೂಜೆ ಇಂಚಿತ್ತಿನ ಮಾತ್ರ ಪೂಜೆ ವಿಧಿವಿಧಾನ ನಡೆದೊಂದು ಉಪ್ಪಿನಂಚಿನ ಪೊರ್ತಡೆ ದೇವರಿಗೆ ಅತಿ ಪ್ರಿಯವಾಯಿನಂಚಿನ ಒಂಜಿ ಸ್ಯಾಕ್ಸೋಫೋನ್ ವಾದನೆಲ್ಲ ಮಲ್ತಿದೆ. ನಮ್ಮ ಮಾಂತೆರ್ನ ಮನಸ್ಸೆಡೆ ಒರಿದಿನಂಚಿನ ಈ ಒಂಜಿ ಕಾರ್ಯಕ್ರಮ ಶಿವಾನಿನ ಐಕಾದ ಸುರುಕಾದೆ ಮಾಂತೆರಲ್ಲ ಒಂಜಿ ಜೋರು ಐನ ಕೈ ಚಪ್ಪಾಳೆ ದಯಪಂಡ ಒಂದು ಕಲಾವಿದರಿಗೆ ಗೊರಪುನಂಚಿನ ಒಂಜಿ ಪ್ರೋತ್ಸಾಹ ಸಿಲ್ಲೆ ಅಂಜನೆ ಕೈ ಚಪ್ಪಾಳೆ ಅವೊಂಜಿತೆ ಪ್ರಕರಣ ನಡತೊಂದುಂಡ ಆಂಡ ನಮಕ್ ಅತಿ ಪ್ರಮುಖ ಈ ಕ್ಷೇತ್ರಡು ಅವು ರಡ್ಡೆ ಅವು ಇತ್ತಂಡನೆ ಇನಿ ಪ್ರತಿಭೆಲೆ ಮಿತ್ತು ಪೋಯರ ಅವಕಾಶ ಇಕ್ಕಾದಿ ನಮ್ಮ ಜೀರ್ಣೋದ್ಧಾರ ಸಮಿತಿದ ಪರವಾದಿ ಅಕಲೆ ಒಂಜಿ ಗೌರವಾರ್ಪಣ ಮಲ್ಪೆರುಂಡ ಐಕಾದ ನಮ್ಮ ಜೀರ್ಣೋ ಸಮಿತಿದ ಅಧ್ಯಕ್ಷರೇ ಕೃಷ್ಣ ಶಿವ ಕೃಪಾ ಮೋಹನ್ ಶೆಟ್ಟಿ ಅಂಚೆನೆ ನಮಗೊತ್ತಪ್ಪು ಎಲ್ಲಿಪ್ಪನಗನೆ ಈ ವೇದಿಕೆಡೆ ಹಾಸ್ಯ ಪ್ರಾಸನದೊಟ್ಟಿಗೂ ಅವೇತ ಕ್ಷೇತ್ರೊಡ್ಲ ಕಲಾಕ್ಷೇತ್ರಡು ನಾಟಕ ರಂಗಭೂಮಿಡೆ ಮಿಂಚಿದೆ ಸೂಪ್ರಮ್ ಶೋ ಪನ್ಪುನಂಜಿನ ನಮ್ಮ ಮಹಾಕಾಳಿ ಭಜನಾ ಮಂದಿರಡೆ ಐನೆ ಮುಹೂರ್ತನು ಮಲ್ತದೆ ಶುಭ ಮುಹೂರ್ತಡೆ ಐನು ಬಿಡುಗಡೆ ಮಲ್ತದೆ ದೇಶ ವಿದೇಶೊಡ್ಲ ಅಂಜನೆ ಬೇತೆ ಬೇತೆ ಭಾಷೆಡ್ಲ ಆ ಸಿನಿಮಾ ಇನಿ ಪ್ರದರ್ಶನ ಆದಿ ಮಾಂತರ್ನ ಕಲಾವಿದರನ್ನ ಉಡರಡೆ ವರಿದಿನ ಮಾಮಲ್ಲ ಕಲಾವಿದೆ ಜಯಪ್ರಕಾಶ್ ಯಾನೆ JP ತುಮಿನಾಡ್ ಆರ್ಲ ನಮ್ಮ ವೇದಿಕೆ ತುಂಬ ಆರಿಗೆ ಜೋರ ಏನೊಂಜಿ ಕೈ ಚಪ್ಪಾಳೆ ಅಂಜಿನ ಆರ್ಲ ವೇದಿಕೆದ ಮಿತ್ತು ಬರಡು ಕೃಷ್ಣ ಶಿವಕೃಪಾ ಮೋಹನ್ ಶೆಟ್ಟಿ ವರ ನಮ್ಮ ಶಿವಾನಿ ಬಳಗಗೆ ಒಂಜಿ ಗೌರವಾರ್ಪಣೆದಲ್ಲಿ ಅಂಜನೆ ಅಕ್ಕೆಲ್ಲ ಒಂಜಿ ಪರಿಚಯ ಮಲ್ಪರೆಗೋಸ್ಕರ ಯಾನಿ ಶಿವಾನಿಡನೆ ಕೇನೊಂದುಲ್ಲೆ ಅವೇ ರೀತಿ ಐತೆ ಕೇವಲ ಗುರುನೊಟ್ಟಿಗೆ ಶಿಷ್ಯ ಆದಿತ್ತಿಲ್ಲ ಅವೇತೆ ಜೋಕಲಿಗೆ ವಿದ್ಯಾಭ್ಯಾಸನ ಕೊರಪುನಂಜಿನ ಒಂಜಿ ಟೀಚರ್ ಆದೆ ನಮ್ಮ ಮಂಗಲ್ಪಾಡಿ ಸರಕಾರಿ ಶಾಲೆ ಕುಕ್ಕರಡೆ ಇತ್ತೆ ಆರೆ ಉದ್ಯೋಗಲ್ನ ಮಲ್ತೊಂದಿಲ್ಲರೆ ಆರ್ನ ಉದ್ಯೋಗ ಇತ್ತೆ ನನಾತೆ ಅವು ಪರ್ಮನೆಂಟ್ ಆದೆ ಆರು ಒಂಜಿ ಸರಕಾರಿ ಉದ್ಯೋಗಡು ಜೀವನ ಮಲ್ಪನಂಚಿನ ಅನುಗ್ರಹ ಅಪ್ಪೆ ಮಲ್ಪಡೆ ಪಂಡಿದ ಆರೆ ಪ್ರಾರ್ಥನೆ ಮಲ್ತನ್ನ ಒಟ್ಟಿಗೂ ಪರಿಚಯ ಮಾಡಬೇಕು. ಎಲ್ರಿಗೂ ವಂದನೆಗಳು. ಮೊದಲಿಗೆ ನನಗೆ ಈ ಒಂದು ಪುಣ್ಯಕ್ಷೇತ್ರದಲ್ಲಿ ಇಲ್ಲಿ ಒಂದು ನನ್ನ ಕಲೆಯನ್ನು ತೋರಿಸಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಂತಹ ಎಲ್ಲ ಜೀರ್ಣೋದ್ಧಾರ ಸಮಿತಿಗೂ ಹಾಗೂ ಭಜನಾ ಮಂದಿರದ ಎಲ್ಲ ಪದಾಧಿಕಾರಿಗಳಿಗೂ ನನ್ನ ಹೃತ್ಪೂರ್ವಕ ನಮನಗಳು. ನನಗೊಂದು ಆಸೆ ಇತ್ತು ಇಲ್ಲಿ ಒಂದು ಕೊಡಬೇಕು ಅಂತ, ಅದು ಇವತ್ತು ಆ ಒಂದು ಭಾಗ್ಯ ನನಗೆ ಲಭಿಸಿತ್ತು ಅಂತ ಹೇಳಿ ನನಗೆ ತುಂಬ ಸಂತೋಷ.
ಈಗ ನಾನೆಲ್ಲರನ್ನು ಪರಿಚಯಿಸ್ತೇನೆ. ತಬಲೆಗೆ ನಮ್ಮ ಜಗದೀಶ್ ಉಪ್ಪಳ ಇವರು, ಅದರೊಟ್ಟಿಗೆ ನಮ್ಮ ಊರಿನ ಪುಟ್ಟ ಕಲಾವಿದೆಯಾದ ಆದಿ ಅಂದರೆ ಅದ್ವಿತ್ ಇವರು, ರಿದಮ್ ಬ್ಯಾಂಡಿಗೆ ಸಹಕರಿಸಿದವರು ಪ್ರದೀಪ್ ಕಾಸರಗೋಡು, ಹಾಗೆ ಕೀಬೋರ್ಡಿಗೆ ಸಹಕರಿಸಿದವರು ವಿಜಯ್ ಕುಮಾರ್ ಇವರು, ಹಾಗೂ ತವಿಲ್ ಅದಕ್ಕೆ ಸಹಕರಿಸಿದವರು ನಾಗೇಶ್ ಮಂಜೇಶ್ವರ. ಎಲ್ಲರಿಗೂ ಥ್ಯಾಂಕ್ ಯು. ಅದೇ ರೀತಿ ನಮ್ಮ ತಬ್ಲಾ ವಾದಕರು ಜಗದೀಶ್ ಪ್ರತಾಪ್ ನಗರ್ ಯಾನಿ ಉಪ್ಪಳ ಆರ್ಲ ನಮ್ಮ ಭಜನಾ ಮಂದಿರಡೆ ಇತ್ತೆ ತಬ್ಲ ತರಬೇತಿಲ್ಲ ಕೊರೊಂದುಲ್ಲೇರೆ ಅಂಚನೆ ನಮ್ಮ ಕೃಷ್ಣ ಶಿವಕೃಪಾ ಮೋಹನ್ ಶೆಟ್ಟಿ JP ತುಮಿನಾಡು ಹರೀಶ್ ಶೆಟ್ಟಿ ಮಾಡ ನಿಖಲವರ ವೇದಿಕೆದ ಮಿತ್ತ ಬತ್ತು ಒಂಜಿಗೆ ನಮ್ಮ ಎಲ್ಲ ಒಂಜಿ ಕಾಣಿಕೆ ಅಲ್ಲಿ ಮಲ್ಲ ಕಲಾವಿದೆಯಾದೆ ದೇಶ ವಿದೇಶಡ್ಲ ಒಂಜಿ ಅವಕಾಶ ತಿಕ್ಕುಲಕ ಆ ದೇವರ ಬಟ್ಟುಗೆ ನಮ್ಮಲ ಆಶೀರ್ವಾದ ಅಲ್ಲಿಗೆ ಮಲ್ತಂದು ನಮ್ಮ ಈ ಕಾರ್ಯಕ್ರಮದ ಒಂಜಿ ಪದ ಬಾಕಿ ಉಂಡು ಅಂಜ ಐಕ್ಯ ತುಂಬ ಒಂಜಿ ಅಲ್ಲಿಗೆ ಗೌರವಾರ್ಪಣೆ ಮನ್ಪಣಂಚಿನ ಲೇಸಿ ನಡೆದೊಂದುಂಡು. ಹರೀಶ್ ಶೆಟ್ಟಿ ಮಾಡ ವರ ಹರ್ಷಣ್ಣ ವರ ವೇದಿಕೆಗೆ ಬಲ್ಲೆ, ಮಧುಕುಮಾರ್ ಪ್ರಕಾಶ್ ತುಮಿನಾಡೆ ಓಲ ವೇದಿಕೆದ ಎದುರಿತ್ತಾರ ಬಲ್ಲೆ, ಅಚ್ಚೇರಿ ಈ ಕಾರ್ಯಕ್ರಮದ ಸಹಕಾರ ಮಲ್ತಿನಾರು ಒಂಜಿ ಪ್ರಕಾಶ್ ನಿಖಿಲ್ನ ಅತ್ಯಗತ್ಯ ದಾಯಪಂಡ ಇನಿ ಈ ಕಲಾಕ್ಷೇತ್ರದ ಪೋಡು ದೇಶ ವಿದೇಶಡ್ಲ ತುಮಿನಾಡು ಪನಪನ ಪುದರ್ನೆ ನಿಖಿಲೆ ಒರಿತೊಂದು ಬರ್ಪನಂಚಿನ ರಡ್ಡಿ ಕಲಾವಿದರು ಐತೊಟ್ಟಿಗೆ ಶಿವಾನಿಲ್ನ ಈ ತುಮಿನಾಡದ ಪುದಾರಿ ಆಲೆಗಳ ಒಂಜಿ ಸೇರ್ಪಡೆ ಆವಡೊಂದನ್ನ ಒಂಜಿ ಆಶಯ ಅಂಚಾದೆ ಮಾಂತ ಕಲಾವಿದರಿಗೆಲ್ಲ ಸಹಕಾರ ಮಂತ್ರಿಗಳು ಸಾಲು ಪಾಡದೆ ಅಗ್ಲಿನ ಗೌರವಾರ್ಪಣೆ ಮೋಹನ್ ಶೆಟ್ಟಿ ಪ್ರಕಾಶ್ ತುಮಿನಾಡು ಜಗದೀಶ್ ಪ್ರತಾಪ್ ನಗರ್ ಮೇರೆಗೆ ಪ್ರಕಾಶ್ ತುಮಿನಾಡು ಕಲಾವಿದರಿಗೆ ದಯಬಂಡ ಜಯಪ್ರಕಾಶ್ ಅಂಜನೆ JPಗೆ ಪ್ರಕಾಶ್ಗೆ ನಮ್ಮ ಮಲ್ಲ ಮಾನಾದಿಗೆ ನನ್ನ ನಡಪುನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಉಂಟು. ಪ್ರಕಾಶ್ JP ಒಂಜಿ ಪಾಡ್ಲ ಪಾಡಿ ಇದು ಈ ಪಾಡ್ನ ಧನ್ಯವಾದಗಳು ಮಾಂತೆರ್ಲವರ ಅಲಕ್ಕೆದು ಅಂತಲೇ ಒಂದು ಎಂಕಲ್ನ ಎಲ್ಲ ಒಂಜಿ ಮಾನಾದಿಗೆ ಅಪ್ಪಿನ ಮನ್ನಡಿ ಏತುಕೊಂಡಲ್ಲ ಯಾರಂದು ಹರೀಶ್ ಶೆಟ್ಟಿ ಮಾಡಂಬೆರಡ್ದು ಗೌರವಾರ್ಪಣದಲ್ಲೇಸಿ ನಾಗೇಶನ್ ಅವೇ ರೀತಿ ನನ್ನ ಒಂಚಿ ಅಲ್ಲ ಸ್ಯಾಕ್ಸಫೋನ್ ಪದ ಉಂಡು ಐನ ಮುಂದುವರಿಸರೆ ಅವಕಾಶ ಕೊರೊಂದು ನಿಖಲಿಗೆ ತಡೆಮಲ್ತನೆಗೆ ನಾನು ವಿಷಾದನ ವ್ಯಕ್ತಪಡಿಸ ಬಂದು ನನ್ನ ದುಂಬುದು ಕಡೀತ ಒಂಜಿ ಕಾರ್ಯಕ್ರಮ ಕೊರದು ಮಾಂತಿನ ಮನಸ್ಸಿಗೆ ಉರಿಪುನ ಜನ ಒಂಜಿ ಶಿವನ ಕಾರ್ಯಕ್ರಮ ಅವಡಂದೆ ನಾನು ಅಭಿನಂದನೆ ಮಲ್ತೊಂದು ಅಚ್ಚಿರ ಮನಸ್ಸು ಮಲ್ಪರ ಬಾಕಿ ಇತ್ತಿನಕಲೆ ಆಯ್ನಾತ್ ಬೇಗ ಅನ್ನ ಛತ್ರಕ್ಕೆ ಹೋದು ಅನ್ನಪ್ರಸಾದ ಸ್ವೀಕಾರ ಮಲ್ಪಡುದು ಬೇರತ್ತೆ ಬರ್ತಾರೆ.